ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆರ್ಲ ಇಂಚಲರ್ ಸೌಖ್ಯತೆ ನಮ್ಮ ಇನಿಂದದೆ ಮಾತ ಒಟ್ಟಿಗೆ ಸೇರ್ದ ಇನ್ನು ದಾದ ಬಂಡ ಸರ್ಪ್ರೈಸ್ ಒಂದು ಕೇಕ್ ಕಟ್ಟಿಂಗ್ ಉಂಡು ನಮ್ಮ ದೀಪರಾಜನ ಬರ್ತ್ಡೇ ದೀಪರಾಜನವರಿಗೆ ಆಗಮನ ಬರ್ಡೇ ಬಾಯ್ ಮೇಯ್ನ ಇನೇ ಬರ್ತಡೇ ನಮ್ಮ ದೀಪರಾಜನ ಮಾತೆಲ್ಲ ವಿಶ್ ಮನ್ಪ್ಲೆ ಯಾನು ಇಲ್ಲಿ ಅಡಿಗೆ ವ್ಲಾಗ್ ಮಂತು ಸೊ ಮಾತೆಲ್ಲ ವಿಶ್ ಮನ್ಪ್ಲೆ ಮೇರಿ ಏಪಲ ಎನ್ನ ವ್ಲಾಗ್ ಉಪ್ಪೇರು ಸಪೋರ್ಟ್ ಮಂತೊಂದು ಅಂಚದು ಇನ್ನು ಮಾತೆಲ್ಲ ವಿಶ್ ಮನ್ಪ್ಲೆ ಏರ್ ಮಾತ ಮೇನ ಫ್ಯಾನ್ಸ್ ಉಲ್ಲಿರ್ತಲಿ ಫ್ರೆಂಡ್ಸ್ ಮಾತು ಉಲ್ಲಿರು ಕೆಲವರು ಸಬ್ಸ್ಕ್ರೈಬರ್ ಪರ ಮಂದಿರು ಮೇನ ಫ್ರೆಂಡ್ಸ್ ನಾಕ್ಲು ಇಲ್ಲಿ ಪೂರ ಸಪೋರ್ಟ್ ಮನ್ಪ್ಲೆ ಅದು ಸಾರಿ ವಿಶ್ ಮನ್ಪ್ಲೆ ಕಮೆಂಟ್ಸ್ ಹಂಗೆ ನೇ ತುಲೆ ಪೇಂಟಿಂಗ್ ಎಂಚ ಪೇಂಟಿಂಗ್ ಅತ್ತಿತ್ತೆ ಆಲಮ್ಮದು ಆಲಮ್ಮ ಆಯ್ ಬಲ್ಲೆ ಆಯ್ ಇನ್ನು ನಮ್ಮ ಮದಿಮೆ ಮಧುರಾಜರವರಿದ್ದಾರೆ ಅಲ್ಲಿ ಕೋಲ್ಡ್ ಉಂಡು ಕೇಕ್ ಪತ್ತೊಂದು ಬೈದ ಸೊ ಗಾಡಿಡುಂಡು ಅವೆನಿತ್ತೆ ನಮ್ಮ ಈಚಿ ಪತ್ತೊಂದು ಪೋಂದಿಲ್ಲ ಸೊ ತೂಕ ಮಾತ ಉಲೈ ಕುಲ್ದಿರು ಗೊತ್ತುಜಿ ಕೇಕ್ ಕಟ್ಟಿಂಗ್ದ ವಿಷಯ ಇದು ಇದು ಮೆಲ್ಲ ಸರ್ಪ್ರೈಸ್ ಕೊರ್ಕ ಮೋಲ್ ತುಲಗಿ ಅವ ಲಾಗುಡು ಪಾಪ ಕೇಕ್ ಬರೋದು ಕೇಕ್ ಅರೆ ಕೇಕ್ ಮಲ್ಲ ತೋಜು Happy birthday to you. Happy birthday to you. Happy birthday to you. Ala magdal happy birthday to you. Ala magkenante One banu. Oh, it's challenge. Rasmalai. ಕರೆಕ್ಟ್ ಪಂಡಿನ 500 ರೂಪಾಯಿ ಊರೆಲ್ಲ ಓ ಫ್ಲೇವರ್ ಅಂತ ಪಾನೋಡಿಗೆ पापा साइड लागले ए फोटो చెప్పలే ಆಯ್ತಾ ಇನ್ನು ಪನೋಡು ಅರೆ ಅಣ್ಣ ಬಲ ವೆನಿಲಾ ನಾಂದ ತಲ ಬಲ ಅರೆ ಮಾಮ ಏ ಕಾಲೆ ಐದು ಬಂತು ಗೌತಮ ಬಲೆ ಮಾಮ ಏ
ಸಂಜೆಗೆ ಬೋಲೆ ಅಕ್ಕ ಏನಾಗ್ತದೆ ಮೊದಲು ಸೈಡ್ ಯೂಟ್ಯೂಬರ್ಸ್ ನೆತ್ತನೆ ವಿಡಿಯೋ ಸ್ಲೋ ಮೋಷನ್ ಮಾಡಿ ಲೆಂತಿ ಮಾಡ್ಕೊಂಡು ಯಾವ ಬಂದು ದೊಡ್ಡದು ಅಲ್ಲಮ್ಮ ಕೈ ಬಾಯಿ ಮಾಡೋದಿಲ್ಲ ಜೋಳದಾಗ ಐಸ್ ಕ್ರೀಮ್ వీడియో ఇడలే ఎక్కడ నుంచి వీడియో ఇడలే ಚೂರ್ ಚೂರ್ ಮೆಮೊರಿ ಸರಿ ಕಟ್ಟು ಬಂದ್ಲಿ ಗೌತಮಣ್ಣ ಕಟ್ಟು ಬಂದ್ಲಿ ನಾನೇ ಬಾಕಿ ಓಕೆ ರಸ್ಮಲೈ ಸರಿ ಬ್ಯಾಟಿಂಗ್ ನಮ್ಮ ದೀಪರಾಜನ ಬರ್ತ್ಡೇ ಸೆಲೆಬ್ರೇಷನ್ ನಮ್ಮ ಕೇಕ್ ಪೂರ ತಿಂದು ಒರಿದದು ನಮ್ಮ ಆಲಮ್ಮ ಕೇಕ್ ತಿಂತಲೇ ನಮ್ನೆ ರಕ್ತ ನಕ್ಕು ನರಕ್ಕೆ ಪಾಡ್ಲಿ ಅಂಜು ಕೇಕ್ ಪಾಡ್ಲಿ ಅರೆ ಬರೀಟೆ ಕುಲ್ದಿರು ಗಡಿ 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 ಖಾಲಿ ಮನ್ಪುನು ಬರೀಟಿಕೆ ಏನು ಪಾಡ್ಲಿ ಪಾಡ್ಲಿ ಒಂಜಿ ಪೀಸ್ ಇಲ್ಲ ಪೂರ ಕೇಕ್ ತಿನ್ಪುನೇಟಿ ಬಿಸಿ ಇಲ್ಲ ಸೊ ಏರ್ಲ ಎನ್ನು ಪ್ಲೇಟ್ ಇದ್ದ ತೆಕ್ಕರೆ ಅಂತ ಬಂಗ ತೈಕ್ మీరు గడ్డాడు కూడా మంది ఫ్లేవర్ కేనొಂದು ಪೋಲೆ ಓ ಫ್ಲೇವರ್ ಇದು ಬಾದಾಮಿ ಸತ್ಯವಾನ್ ನಮ್ಮ ಇನಿ ಒಂಜಿ ಗೇಮ್ ದಿತ್ತ ದಾದ ಪಂಡ ಓ ಫ್ಲೇವರ್ ಕೇಕ್ ಪನ್ನಡ ಅಗ್ಲೆ 500 ರೂಪಾಯಿ ರಸ್ಮಲೈ ಓ ಫ್ಲೇವರ್ ಎನ್ನ ಎನ್ನ ಪಿಂದಿ ರಸಗುಲ್ಲ ಎನ್ನಲ ರಸಗುಲ್ಲ ಓ ಕೇಕ್ ಓ ಫ್ಲೇವರ್ ಬಸದ ಬಾತಿರೊಂದು ಓ ಕೇಕ್ ಅದಕ್ಕೆಲ್ಲ ಮ್ಯಾಶಪ್ ಕೇಕ್ ಮ್ಯಾಶಪ್ ವೆನಿಲಾ ರಸಮಲೈ ಓವಣಿಗೆ ಬನ್ನೆ ತಿಕ್ಕೊಂಡದ 500 ರೂಪಾಯಿ ತಿಕ್ಕಣ ತಿಕ್ಕ ಜೋಲದಗೆ ಓ ಕೇಕ್ ಓ ಫ್ಲೇವರ್ ದ ಕೇಕ್ ಗೊತ್ತಿದೆ ತಿನ್ಪುನ್ಯಾ ಓ ಕೇಕ್ ರಸ್ಮಲೈ ರಸ್ಮಲೈ ರಸಮಲೈ ಓ ಕೇಕ್ ಓ ಕೇಕ್ ರಸಮಲೈ ನಮೇ ಮಂಗೋ ನೀನು ತಪ್ಪವೇ ಆದಿತ್ತೆ ಓ ಕೇಕ್ ನೀ ಕ್ಯಾಮರಾ ತೂಪುಣಿಜಿ ಓ ಕೇಕ್ ಕಂಜಿ ತುದೆ ಬಂದು ಪಿಸ್ತಾ ಓ ಕೇಕ್ ನಿಕ್ಕಿ ಓ ಫ್ಲೇವರ್ ಅನಂಜು ಮಿಕ್ಸರ್ ಓ ಕೇಕ್ ಫ್ಲೇವರ್ ರಸಮಲೈ ರಸ್ಮಲೈ ತೂಕ ಏರ್ನ ಕರೆಕ್ಟ್ ಉಂಡು ತೂಕ ಆಂಡ ಮಸ್ತ್ ಜನ ಉಳ್ಳೆ ಮಲ್ಲೆ 500 ರೂಪಾಯಿ ವರಿಂಡು ಸುಮಾರು ಜನ ಉಳ್ಳೆ ಸೊ ನಮ್ಮ ದಿತ್ಯ ತೂಲೆ ವಾ ನಮ್ನೆ ಕೇಕ್ ತಿನ್ಪಿನಿ ತೂಲೆ ಕೇಕ್ ಓ ಫ್ಲೇವರ್ ಕೇಕ್ ಪಿಸ್ತಾ ಪಿಸ್ತಾಗ 2 ಜನ ರಸಮಲೈಗೆ ಸುಮಾರು ಜನ ಉಳ್ಳೇರು ಎನ್ನ ಮ್ಯಾಶಪ್ ವೆನಿಲಾ ಬಟರ್ ಸ್ಕಾಚ್
ಕೇಕ್ ಕಂದಿನ ಮೇರು ಓ ಫ್ಲೇವರ್ ಬಂದು ಪಂಡಿನಕ್ಲೆ ಕಾಸು ಪಂಡಿನ ಮೇರು ನಾನು ದುಂಬೆ ತೂತನ ಕೇಕ್ ತಿಂತೆ ಮಾರೆ ತಿನ್ಪುಜಿ ಒಂದು 10 ಪೀಸ್ ತಿನ್ನು ಬಂದು ಓಕೆ ವೆನಿಲಾ ಏರ್ ಇದು ಯಾನ್ ರಸ್ಮಲೈ ಯಾ ರಸ್ಮಲೈ? ಬಟರ್ ಸ್ಕಾಚ್ ರಸ್ಮಲೈ ಪಿಸ್ತಾ ದಾದ ಕಲ್ಪಿ ಮಾರಿ ರಸಗುಲ್ಲ ಇಲ್ಲ ₹500 goes to ಕೇಕ್ ದ ಕವರ್ ಓಪನ್ ಮಾಡ್ಬಿಡೋಣ ಅಂತೀರಿ ರಸಮಲೈ ಅವು ಮದುವೆ ದಾನಿ ಕವರ್ ಅದೇ